ದರಿದ್ರ ಬಂಡ ಲೆಕ್ಕುಲ್ ಉಮ್ಮೆ ಬರ್ರೆ ಬೋದಲ್ ಪ್ಲೇಟ್ ಲೆಕ್ಕಾಲಿ ಅಂತೆ ಯಾನಂಜಿ ನಮಸ್ತೆ ಕೊರ್ನಿಗೆ ಸಾರ್ ತುಯಿನೆ ಕಾಣೆ ಶುರು ಮಲ್ದೆ ಉಮ್ಮೆನೆ ಈ ಪೊಂಜಕು ನಾಯನ ಸೆಲ್ಫಿ ರೀಲ್ಸ್ ಪಂದು ತಿನ್ನೊಂದುಲ್ಲೇರು ಕಾಣೆ ತಿಂಚಿ ಒಣಸೆ ಫೋನ್ ನಿಗಳು ಲಾಸ್ಟ್ ಕೊಂಚ ಒಣಸೆ ಫೋನ್ ಹೇಗೆ ಬಂಡ ಪಾಯಸ ಇಂಥ ನೀರು ಮಿಕ್ಸ್ ಮಾಡಿ ದಿನ ಪಾಯಸ ಸಿಕ್ಕೊಂಡು अमृत गार्डन दौला एंटर आया इनी सेकेंड डे पांडे इनी कॉलेज डे आते कॉडनिकुल कॉलेज डे ता व्लॉग तू दिप्पारे बट इनी ऐसिरी बंद इंटर कॉलेज फेस्ट पंड मूल मस्त कॉलेज तगुल बर्पेरे कांपिटिशन पार्टिसिपेट मल्पेरे ಏರ್ ವಿನ್ ಆಪೇರು ಹಗಲೆ ಪ್ರೈಸ್ ಸಿಕ್ಕೊಂಡು ಒಂದು ನಮ್ಮನ ಕಾಲೇಜ್ದ ಉಲ ಇಡತ್ತು ಪಂಡ ಬ್ಯಾತೆ ಕಾಲೇಜ್ದಾಗ ಉಲ್ಲ ಬತ್ತದು ಮೂಲ ಕಾಂಪೀಟ್ ಮಲ್ತದು ಪ್ರೈಸ್ಗೆ ತಂಪೋಪು ನಂಚಿತ್ತಿನ ಒಂಜಿ ಪ್ರೋಗ್ರಾಮ್ ಇನ್ನಿತ್ತಲ್ಲ ಒಂತೆಂತ ಕ್ಲಿಪ್ ತೋಚವೆ ನಿಗುಲು ಅಂಚನೆ अबे जल्दी बोल कल सुबह पनवेल निकलना बोली नमैते मूलू लೈ बत्ता मूलू रिसेप्शनिस्ट पूरा बंड इंटर कॉलेज फेस्ट ಐತೆ ಅಂಚಾದೆ पूरा ಜನता ಉದರ್ಗೆ ತಂದಿಲ್ಲೇರೆ ಮೂಲು बोली ನಿಗುಲು मूल पूरा कॉलेज दा कॉम्पिटिटर्स ला बोदेर पंड इत्ते निकले एनो फ्रेंड पीपीसी यूनिंग कॉलेज दा ओमकार पंत बोकागला टीम मूले उल्लेरे ಏನಾಗಲ ಇಂತ ಚವೆ ಆಗಲು ಯಕ್ಷಗಾನದ ವೇಷ ಪಾಡ್ದೇರೆ हाँ उम्बेने ओमकार एन हाई स्कूल फ्रेंड उम्बे इत्ते पीपीसी यूनिंग कॉलेज हाँ मोगलु बक उंदागला पूरा टीम नमैते ग्रीन रूम दल्पोल्ला मुल्तुवली पूरा ಒಂಜೊಂಜಿ ಟೀಮ್ ಬೋಡ ಏನ ಒಂಜೊಂಜಿ ರೂಮು ಕಟ್ಟ ಒಂದು ಪೆಂಡಲ್ ಮಲ್ದೇರು ಅಂಚನೆ ಒಂದು ಪೂರ ನಮ್ಮ ಕಾಲೇಜ್ದಾಗಲು ಬೆನ್ನ ಜೂನಿಯರ್ ಬಸ್ಸರ್ ಹಸ್ಬಂದ್ ಮುಲ್ತುವಲಿ ಪೂರ ಒಂಜಿ ಏರಲ್ಲಿ ರಿಸೆಪ್ಷನ್ ದಲ್ಪ ಆಗಲ್ಲ ನೇಮನ್ನು ಕನ್ಫರ್ಮ್ ಮಲ್ತೊಂಬೇರ ಆಗಲೇ ಆಗಲ್ಲ ಪುದಾರ್ ಕೊರ್ದು ಗ್ರೀನ್ ರೂಮ್ ದಲ್ಪ ಪಂಡ ಆಗಲೇನು ಡ್ರೆಸ್ ಚೇಂಜ್ ಮಲ್ಪೇರು ಎಲ್ಲೋ ಮಲ್ಪೇರು ಫಸ್ಟ್ ಆಗಲ್ಲ ಅಲ್ಲಿ ಎಂಟರ್ ಮಲ್ತದ್ದು ಬೊಕ್ಕ ಇಡೆ ಗ್ರೀನ್ ರೂಮ್ ದಡೆ ಬರೋಡ್ ಹಾಕೊಂಡು ಅಂಚನೆ ಒಂದು ನಿಗಲು ಓ ಟೀಮ್ हाँ मोगल शंकर नारायण कॉलेज हाँ कॉलेज द टीम बोली मग जूनियर्स में बीबीए इवो बीसीए बीएससी फूड डिपार्टमेंट बीएससी द मोगल रेड जन फूड डिपार्टमेंट दागल आव सिक्वे बक बाय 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 नಮ್ಮನ ಫ್ರೆಂಡ್ಸ್ ಮೂಲ್ಲೇರೆ ಮೂಲು ಮುರಣಿದನೆ ಮಾಡೆಲ್ ಇನಿ ಇತ್ತೆ ಊರುಡೆ ಉಳ್ಳಲ್ಲ ಹಾಗೂ ಎಲ್ಲ ಸಾಮಾಜಿಕರ ಒಗ್ಗೂಡಿಕೆಯಿಂದಾಗಿ ವಿದ್ಯಾರ್ಥಿಗಳ ಉತ್ಸಾಹಕ್ಕೆ ನೆರವಾಗಿ ನಿಂತಹ ಎಲ್ಲ ಸಂಸ್ಥೆಗಳು ಈ ಅಂತರ್ ಕಾಲೇಜು ಸಾಂಸ್ಕೃತಿಕ ಸ್ಪರ್ಧೆಯ ಕಾರ್ಯಕ್ರಮಕ್ಕೆ ಸಾಕ್ಷಿಯಾಗಿದೆ. ಮಧ್ಯಾಹ್ನ ಒಣಸಬಹುದು ಮೂಲು ತೂವಲಿ ಮಗು ಲೈನ್ ಉಳ್ಳೆ ಬಾಡ ಎತ್ತಿನ ಜನನೇ ಲೈನ್ ಉಂಟು ಮೆನು ಚೇಂಜ್ ಇತ್ಲಕೊಂಡು ಇನಿ ಮೆನು ಒಂಚೂರು ಚೇಂಜ್ ಉಂಟು ಏನು ಸ್ಪೆಷಲ್ ಮಲ್ದೇರ್ ಪನ್ಪನವೆನ್ ತೂಕೈತೆ ಒಂದದಲ್ಲ ಅದು ಗೈಸ್ ದರಿದ್ರ ಬಂಡ ಲೆಕ್ಕುಲ್ ಒಮ್ಮೆ ಬರ್ರೆ ಬೋದಲ್ ಪ್ಲೇಟ್ ಲೆಕ್ಕ ಅಲ್ಲಿ ಅಂಡು
ಸುಮ್ಮನೆ ವಾಲಂಟಿಯರ್ ಮಗಳು 3 ಜನ ಅಲ್ಲ ವಾಲಂಟಿಯರ್ ನಗಲು ಎಂಕಲ್ ನೊಟ್ಟು ಒನಸು ಹೋದೇರು ಬ್ಯಾಲೆ ಮಲ್ಪನ ಬುಡ್ದು ಅಂದಂದು ಒಣಸು ತುವಲಿ ಗೈಸ್ ಕೋಡೆದನೆ ಕೋಡೆ ಏನೆತ್ತೇನೆ ಇನಿ ಒಂಚೂರು ಬೇತೆ ಇನಿ ಸಾರ್ದಲ್ಲ ಬಣ್ಣ ಚೇಂಜ್ ಉಂಟು ಕೋಡೆ ಕೆಂಪು ಇತ್ತೇನೆ ಹಾಂ ಈಸಿ ಐಟಮ್ ಗೈಸ್ ಕೊದ್ದೆಲು ಬೊಕ್ಕ ಪಾಡುವ ಕಾಂಡ ಇತ್ತ ಬೈಕ್ಲೊಂಜಿ ರಪಕ್ಕೊಂಜಿ ಜಾಗ ನಾಡ್ದು ಬೊಕ್ಕ ಒಣಸು ಫುಲ್ನ ಬೆಟರ್ ಸೊ ಮೂಲ ಮಸ್ತ್ ಜನ ಬ್ಯಾಕ್ತ ಕಾಲೇಜ್ದಾಗುಲ್ಲ ಉಳ್ಳೇರು ಒಂದು ಕುಡಂಜಿ ಫುಡ್ ಕೌಂಟರ್ ಕುಡಂಜಿ ಫುಡ್ ಕೌಂಟರ್ ಇಡೀ ಬೊಕ್ಕ ಬೊಪ್ಪೆ ಬಾಯ್ಸ್ ಒಣಸು ಪೂರ ಕುಲ್ದಾಗ್ತದೆ ಏ PHC ಚೇತನ್ ನಮ್ಮನ ಬಾಬಾ ಮೂಲೆ ಇಲ್ಲೇ ಬಾಬೆ ನಾವು ಗೈಸ್ ನಮ್ಮ ಒಂಚೂರು ಒಣಸು ಮಲ್ಪ ಬೊಕ್ಕ ಕಂಟಿನ್ಯೂ ಮಲ್ಪ ಕೂಡ ರಪಕ್ಕ ಟೈಮ್ ಲೈಜಿ ವಿಲ್ ಬಿ ಕಂಟಿನ್ಯೂಡ್ ಸೂನ್ ಬಾಯ್ ಸಿಕ್ಕಿಗ ಓಂಕಾರ್ನ ಪರ್ಫಾರ್ಮೆನ್ಸ್ ಆದಿತ್ತೆ ఆయన ಯಕ್ಷಗಾನದ ವೇಷ ಗೆತ್ತಿದ್ದೆ ಮೊದಲು ಒಣಸಂದಿಗೆ ಎಂಗುಲಿದ್ದೆ ಒಣಸು ಮಲ್ಪುವ ಗೈಸ್ ನಿಗಲಿ ಒಂಜಿ ಸಜೆಷನ್ ಏನ ಪಂಡ ಒಣಸು ಪೋಣ ನಿಗುಲು ಲಾಸ್ಟ್ ಒಂಜಿ ಒಣಸು ಪೋಡ್ತದೆ ಹೇಗೆ ಪಂಡ ಪಾಯಸ ಇಂಚ ನೀರು ಮಿಕ್ಸ್ ಮಲ್ದಿನ ಪಾಯಸ ಸಿಕ್ಕೊಂಡು ಇನಿ ಅಂಚನೆ ಆಡ್ ಈ ಪಾಯಸ ಒಂಚೂರು ನೀರು ಮಿಕ್ಸ್ ಮಲ್ತಿದ ಅದೇ ಗಾಯ್ಸ್ ತೂಲೆ ಮೊಗಲ್ನ ಒಣಸು ಆಂಡಲ ನಲ್ಲ ಅಲ್ಲಿ ಟೈಮ್ ಆಂಡಲ ಮೊಗಲು ಫೋಟೋ ಶೂಟ್ ಮುಗ್ಗಿಜಿ ಯಾಪತ್ತು ತೂಲೆ ಗೈಸ್ ಒಂಜಿ ಮರ್ಯಾದಿಪ್ಪಂದ ಅಂಜೋಕ್ಲೆ ಒಂಜಿ ಪನ್ಪುನಂಡ ನಿಗುಲು ಎಂಚಿನವರ ರೆಸ್ಪೋರ್ಟ್ ಪಾಡಲ್ಲೆ ಅಂಡ ಎಡ್ಡೆ ಮೊಬೈಲ್ ಅಂಡ ಪಂಡ ಕೆಮರಾ ಎಡ್ಡೆತ್ತಿನ ಮೊಬೈಲ್ ಒಂಜಿ ಪಸರ್ ಹೊಡ್ಸಿ ಕೆಮರಾ ಎಡ್ಡೆತ್ತಿನ ಮೊಬೈಲ್ ಪಸತ್ತಂದ ಒಣಸು ಬೋಡ್ದು ಇಂಚ ಫೋಟೋಗೆ ಪೋಡ್ರೆ ಉಂತೋಡಾವು ಬಜಿಲಾಟ ಹಂಗೆಪ್ಪೆ ತುಲೆ ಉಮ್ಮೆ ನಾನೇ ಬರ ತುಲೆ ಆಯ್ನ ಮುಸುಳ್ತು ನನಗೆ ಗೊತ್ತಾಗ ಏನ ಅಯ್ಯ ಕಡೋಡ್ಪೆಯ ಅಂದು ತೂಲೆ ಗೈಸ್ ಒಂಜಿ ಏತ ಪೊರ್ತಾಂಡಲ್ಲ ಮಗನ ಫೋಟೋ ಶೂಟೇ ಮುಗ್ಗಂದಿಜ್ಜಿ ಈ ಜನ ಪಾಪ ಬೆಳ್ಳಲ್ಲಿ ಬೆಂಡದು ಹೋಗ್ತಂಡು ಫೋಟೋ ಗೆತ್ತದು ಆ ಜನ ಕಾತದು ಐಕೆ ಏನಾದ್ರು ನಂಗೆ ಗೊತ್ತಾ ಒಂದಿಜ್ಜಿ ಗೈಸ್ ನಮ್ಮನ ಫೋಟೋ ಶೂಟ್ ಪೂರ ಆಡುವಂತೆ ನಾನು ಉಲ್ಲೈಪೋದು ಏನೋ ಪ್ರೋಗ್ರಾಮ್ ಆಪನ್ ಪನ್ಪನ ಕ್ಲಿಪ್ಸಿನ ತೋರ್ಸವೆ ಅಲ್ಲಿ ಸಿಕ್ಕಿಗ ಬಲೆ ಜರ ಒಣಸು ಮಲ್ತದುಂಡ ನಿದ್ರೆ ಬರೋದುಂಟು ಪ್ರೋಗ್ರಾಮ್ ಆವೊಂದುಂಡು ಅಂಡ ಕಾಪಿ ರೈಟ್ ಇಡ್ದಾದ ವಿಡಿಯೋಗೆ ಪರೆ ಆವೊಂದಿಜ್ಜಿ ಸರಿ ನಮ್ಮ ವಾಯ್ಸ್ ತೋಲಿ ಪ್ರಶೀಲ್ ಇದು ಬಣ್ಣ ಭಾವಗಳ ಲಹರಿ ಇಜಿನಲ್ಲ ಪೂರು ಫುಲ್ ಕಲರ್ಫುಲ್ ಆದ ಬರೋದಿಲ್ಲ ಪೂರು ಜನಲ್ಲ जी नमस्ते करने गए सर तो ही नहीं जी
ತೆಂಕನಹಳ್ಳಿಯವರು ಕಾಲೇಜ್ ಅಂದರೆ ನಮಗೆ ಹೈಸ್ಕೂಲ್ ಫ್ರೆಂಡ್ಸ್ ಎಲ್ಲ ಸುಮಾರು ಜನ ಇದ್ದಾರೆ. ಅವರು ಫಸ್ಟ್ ಹೇಳಿದ್ರು ನಾವು ಫೆಸ್ಟ್ ಮಾಡ್ತಿದ್ದೇವೆ, ಕಾಲೇಜಿಂದ ಪಾರ್ಟಿಸಿಪೇಟ್ ಮಾಡಬೇಕು ಅಂತ. ಸೊ ಅವರು ಬ್ರೋಷರನ್ನು ಕಳಿಸಿದಾಗ ಖುಷಿ ಆಯಿತು. ಆಮೇಲೆ ಕಾಲೇಜಿಗೆ ಕೂಡ ಬಂದಿತ್ತು. ಸೊ ಹಾಗಾಗಿ ಇಲ್ಲಿ ಹೋಗಲೇಬೇಕು ಅಂತ ಬಂದಿತ್ತು. ಸಮಗ್ರ ಪ್ರಶಸ್ತಿ ಪ್ರಥಮ ಸ್ಥಾನ ತಂಡ ಸಂಖ್ಯೆ 11. ತೂಲೆ ಒಂಜಿ ಕಾಂಡೆ ಶುರು ಮಲ್ದೆ ಉಂಬೇನು ಈ ಪೊಂಜೋಕು ಆಯನ ಸೆಲ್ಫಿ ರೀಲ್ಸ್ ಪಂದು ತಿನ್ನೊಂದುಲ್ಲೇರು ಕಾಂಡೆ ದಿಂಚಿ ಆಯನ ಬಂಗ ಎರೆಗ್ಲ ಅರ್ಥ ಮಲ್ತೊಂಡ್ರೆ ಒಂದು ಆಯನ ಮೋನೆ ತೂಲೆವರ ಆಯ್ ಖುಷಿಟ್ಟು ತೆಲ್ತೊಂದು ಪ್ಯಾಂಡ ತಿಗಲೆಡ್ ಭಯಂಕರ ಬೇಜಾರುಂಡು ಆಯಕ್ ಮಂಡ ಪೇಯ್ನ್ ಉಂಟು ಏನಾನು ಈತ್ ಸೆಲ್ಫಿಗೆ ಎಪ್ಪಲೆ ಫೋಟೋಗೆ ಎಪ್ಪಲೆ ಬಂದು ಕಾಟ ಕೊರೊಂದುಲ್ಲೇರತ್ತ ಬಂದು. मुझे अपने घर जाना है, मुझे घर जाना है. ಸೊ ಬಾಯ್ಸ್ ನಿಗಲ್ ಒಂಜಿ ಕ್ಯಾಮರಾ ಎಡ್ಡೆತ್ತಂಡ ಅವೇನು ಮುಚ್ಚೊಂದು ಕಿಸೆ ತುಲ್ಲ ಎಡ್ಡತಿಲೆ ಮೊಬೈಲನ್ನು ಪೊಂಜೋಕ್ಲನ ಎದುರುಡು ನಿಗಲ್ನ ಕ್ಯಾಮರಾ ಎಡ್ಡೊಂಡು ಬಂದು ತೋಪೋರು ಪೋಡ್ಚಿ ಸೋಚಂಡ ಇಂಚನೆ ಹಣೆ ಬರ ಆಪುಂಡು ನಿಗಲ್ನ ತುಲೆ ಗೈಸ್ ನಮ್ಮ ಒಂಜಿ ಪಿದಡ್ನ ಪೊರ್ತುಡು ಈ ಮಂಗನ ಅವಸ್ಥೆ ತುಲೆ ಆದಿಮಾನವೆರಡ್ದು ಕಡೆ ಅದು ಪೋತೆ ಈ ಬಾದಾಮನು ಗುದ್ದುದು ತಿನ್ನೊಂದುಲ್ಲೆ ಏನ ಮಲ್ಪೆಂದು ಎಂಕಲೆಕ್ಲ ಗೊತ್ತುಚ್ಚಿ ನಮ್ಮನ ಬಾಬಾ ಮೇರ್ ಬಾಬಾ ಒಂಚಿ ನಮ್ಮನ ಅಡ್ವರ್ಟೈಸ್ಮೆಂಟ್ ಶೂಟ್ ಮೇರ್ ಬಾಬನ ವೇಷ ಬರ್ದಿತ್ತಾರೆ ಅಂಚದ್ ನಮ್ಮನ ಬಾಬಾ ಅಂಚದ್ ಮೇರೆಗೆ ಒಂದು ಪೂರ ಗೊತ್ತಿಪ್ಪು ಅವಸ್ಥೆ ಸುಳ್ಳೆ ಗೈಸ್ ಅವಾಗೆತ್ತೇನು ಮಂಗಡ್ದು ಕಡೆ ಆತ ನುಮ್ಮೆನ ಜೀವನ ಒಂಜಿ ಗುದ್ದುವೆ ಯಾಕರ್ ತಿಂಚಿ ಕಾಯಿಯಲ್ಲಿರುತ್ತದು ಹಣ್ಣನ್ನೆಲ್ಲ ಹಣ್ಣನ್ನು ಹಾಳಾಗಿ ಪೂರ ಹಾಳಾದ. ये देना मैं तेरे वास्ते नाची रे देना. मैं भी नाचा, मेरे को दो. क्या है रे ಈ ಡ್ಯಾನ್ಸ್ ಬೇರೆ ದಿನಾಗಲೇ ರೀ चैनल के जाना ना डंदा ये बल्ले यार ಲೆಟರ್ ನಿನ್ನ ಮೊಬೈಲ್ ವಿಡಿಯೋ ಮಾಡಿ ಅಕ್ಕ ಕರೆಕ್ಟ್ ಬರ್ತಿತ್ತು. ಗೈಸ್ ಐಸಿರಿ ಏನಿ ನಮ್ಮನ್ನ ಕಾಲೇಜ್ ಡೇ ನೆಕ್ಸ್ಟ್ ಡೇ ಆಯ್ನ ಇಂಟರ್ ಕಾಲೇಜ್ ಕಾಂಪಿಟೇಷನ್ ಪಂಡ ಕಲ್ಚರಲ್ ಕಾಂಪಿಟೇಷನ್ ಇನ್ನಿಕ್ ಮುಗಿಂಡು ಪೂರಾ ಟೀಮ್ಲ ಇಲ್ಲ ಪೋಂದುಲ್ಲೇರು ಪ್ರೈಸ್ ವಿನ್ ಆಯ್ನಾಗಲ್ಲ ಟೀಮ್ಲ ನಮ್ಮನ ಬಾಯ್ಸ್ ಅಂಚನೆ ನಮ್ಮನ ನಮ್ಮ ಬಾಯ್ಸ್ ಅಂಚನೆ ನಮ್ಮನ ಗರ್ಲ್ಸ್ ಪೂರ ಫೋಟೋ ಶೂಟ್ ಮಲ್ತದೆ ಮುಲ್ತಿಡ್ದು ಪಿದಾಡ್ ಬೈತೆ ಆಂಡ್ ಅಮೃತ ಗಾರ್ಡನ್ ನಮ್ಮ ರಡ್ದಿ ನಮ್ಮ ಮಸ್ತ್ ಗಮ್ಮತ್ ಮಲ್ತ ನನ್ನ ನೆಕ್ಸ್ಟ್ ವ್ಲಾಗ್ ಏನಪ್ಪ ಅಂದು ನೆಕ್ಸ್ಟ್ ಏನಂಡ ಕಂಟೆಂಟ್ ಸಿಕ್ಕಂಡ ಮಲ್ಪೆ ವ್ಲಾಗ್ ಅದ ಮುಟ್ಟ ಬಾಯ್ ನಿಗಲೆ ಈ ವ್ಲಾಗ್ ಇಷ್ಟ ಆದಿತ್ತಂಡ ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮ್ಮ ಅಂತೆ ಫೋಟೋಗೆ ಎತ್ತಿದೆ ರೀಲ್ಸ್ ಮತ್ತೆ ಮುಲ್ತಿಡ್ದು ಪಿದಾಡುವ ಬಂದೆ ಸಬ್ಸ್ಕ್ರೈಬ್ ಮಲ್ಪುಡ್ಚಿ ಥ್ಯಾಂಕ್ ಯು.